ನಾನೊಂಜಿ ಬಾಯಿಕೆ ದಾಡೆ ಬೋಂದುಲ್ಲ ಸೀರೆ ಪೂರ ತುತ್ತು ರೆಡಿ ಆಂಡು ಬಾಯಿಕೆ ದಾಡೆ ಬೋಂದುಲ್ಲ ಒಂಜೋಲಗ್ ನಿಕ್ಲೆಗ್ ವೀಡಿಯೋ ಮಲ್ಪರ ಅಂಡ ಖಂಡಿತವಾದಿಲ್ಲ ಯಾನು ವೀಡಿಯೋ ಮಲ್ಪುವೆ ಬಾಯಿಕೆ ಇತ್ತೆ ಪೋಂದುಲ್ಲ 11 ಗಂಟೆ ಅಂಡ ಬರ್ಪೆ ಅಂದು ಬಂದಿರು ಒಟ್ಟಿಗೆ ಪೋಯಿಟ್ಟು ಅಂಚೆ ಪೋಂದುಲ್ಲ ಸಿಂಪಲ್ ಬಿದ್ದಾಡಿಯ ಕಾಟನ್ ಸಾರಿ ತುತ್ತಿಯ ಸಿಂಪಲ್ ಅದು ಸಿಂಪಲ್ ಅದು ಬಿದ್ದಾಡೆ ಚೂರು ಕಾಟನ್ ಸಾರಿ ತುತ್ತಿಯ ಅವೆಲ್ಲ ಮಗಲಿತ್ತೊಂದು ಸೋಕ ಹಾಕೊಂಡು ತುತ್ತವಳು ಮಗಲಿಚ್ಚಾಲಿ ಆನೆ ಬಿದ್ದಾಡಿನಿ ಮಂಚ ಹೋಯ್ ಬಲ್ಲೆ ನಮ್ಮ ಬಾಯ್ಕೆದವು ತಿಕ್ಕೋಯ ಅನ್ನ ಬಲ್ಲೆ ಹೋಯ್ ಬಾಯ್ಕೆದಾಡೆ ಪೋಂದಿಲ್ಲ ಮಗಳಿಗೆ ಅಲ್ಪ ದಾಂಡ ವೀಡಿಯೋ ಮಲ್ಪುವೇನ ನನ್ನ ಅಕ್ಕನ ಮಗಲೇನು ಕೊಡ್ತು ಅಲ್ಪ ಚರಿ ಅಟ್ಟೆ ಯಾನು ಮದ್ಮೆಗೆ ಅಕ್ಕನ ಮಗಲ್ನ ಮದ್ಮೆದ ಪೂರ ಪಾರ್ದ ಅಕ್ಕನ ಮಗಲಿಗೆ ಬಾಯ್ಕೆ ಅತ್ತು ಅಲ್ಲ ಮೈತನ ಬೊಡೆದಿನ ಬಾಯ್ಕೆ ಅಂಚ ಯಾನ್ಲ ಮೇರ್ಲ ಪೋಂದಿಲ್ಲ ರಿಕ್ಷೋಡು ಮಗಲಿತ್ತು ಬೈದು ಇನ್ನಿ ಐತಾರಲ್ಲೇ ರಜೆ ಇತ್ತುಂಡು ಅಕ್ಲ ನಾಗರ ಪಂಚಮಿಗೆ ಬರ್ಪೇರು ನನ್ನ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಫ್ರೆಂಡ್ಸ್ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಾಡ್ತೊಂದುಲ್ಲಾರ ಅಂಚೇನೆ ನಿಕ್ಲ ಸಪೋರ್ಟ್ ಉಪ್ಪಾಡಿ ಹೆಂಗೆ ಅಂಚೇನೆ ನಾನು ಮಸ್ತ್ ಮಂಡ ಮಸ್ತ್ ಹೆಂಗೆ ಸಪೋರ್ಟ್ ಮಾಡ್ತೊಂದುಲ್ಲಾರ ನಿಕುಲು ಲೈಕ್ ಕಮೆಂಟ್ ಪೂರ ಪಾಡೊಂದುಲ್ಲಾರ ಮಸ್ತ್ ನಿಕಲ್ನ ಸಪೋರ್ಟ್ ಮುಖ್ಯ ಹೆಂಗೆ ಪೂರ ಬಾರ್ದು ಪಂಚ್ ಅಂಚು ಮೆತ್ತ ಹೆಂಕಲ್ ಪಂಚ್ ಶೋಟ್ ಹೋಗುದಿಲ್ಲ ರಾಮರಿ ಬಾಬರಿ ಬಾರಿ ಬೇಜಾರು ಸಾಕು Nilokela pindadia. Ondulla bassa mast bassaronnundo. Mari jor bassaronnundo. ಬಾಯ್ಕೆ ದಡೆ ಪೋದು ಭತ್ತ ಸಾಕಾಂಡು ಮಸ್ತ್ ಬರ್ಸ ಇತ್ತುಂಡು ಕಿರಿ ಬರ್ಸೋಡು ಅಂಚ ಪೋದು
ಬಾಕಿದ ಪೂರ ವೀಡಿಯೋ ಮಾಡ್ತದೆ ಪಾಡುವೆ ತೂಲೆ ಮಾತೆರ್ಲ ಬಂಜಿನಾಲೆಗ್ಲ ಬಲಸ್ತೇರು ಕೂಡ 2 ಜನ ಎಷ್ಟ ಬಂಜಿನ ಹಾಕ್ಲಿತ್ತೇರು ಅಕ್ಲೇಗ್ಲ ಪೂರ ಬಲಸ ಉಂತೇರು ಅಣ್ಣಂಕ ಪೂರ ಮಸ್ತ್ ವೀಡಿಯೋ ಯಾನ್ ಫೋನ ಲೇಟ್ ಆದಿತ್ತಂಡು ಒಂಚೂರು ವೀಡಿಯೋ ಮಲ್ತೆ ಅಂಕಲ್ ಫೋನಾಗನೆ ಮಸ್ತ್ ಅಂತ ಲೇಟ್ ಆಂಡ ಅಂಚ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಶೇರ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಬೊಕ್ಕ ಒಂಜಿ ಕಮೆಂಟ್ ಕೂಡ ಮಲ್ಪಲೆ. ಬಾಯ್ ಫ್ರೆಂಡ್ಸ್, ನನ್ನ ವೀಡಿಯೋದೊಟ್ಟಿಗೆ ತಿಕ್ಕಗ ಬಾಯ್.